ನಮಸ್ಕಾರ ಫ್ರೆಂಡ್ಸ್, ಇನಿ ಮನ್ಪುಗ ಕೆರೆಂಗದ ಪೋಡಿ. ಕೆರೆಂಗದ ಪೋಡಿ ಮಸ್ತ್ ಜನಕ್ಕೆ ಇಷ್ಟ ಆಪುಂಡು. ಇನಿ ಯಾನು ಕೆರೆಂಗದ ಪೋಡಿ ಮಂತದು ತೋಚ್ಪೊಂದುಲ್ಲ. ಇತ್ತವೇನು ಎಂಚ ಮನ್ಪುನಿ ಪಂದು ತುಕ್ಕನೆ ಬಲೆ. ಇತ್ತ ತೊಲೆ ಯಾನು ಮೂಲು ಕೆರೆಂಗನ ಕಟ್ಟು ಮಂತು ತೋಚ್ಪೊಂದುಲ್ಲ. ಈತೆ ಅಗೆಲಾಡು ಕಟ್ಟು ಮಂತೊಂಡಾಂಡು ತುಲೆ ಇಂಚನೆ ಕಟ್ಟು ಮಂತೊಂಡಾಂಡು. ಇತ್ತ ಕಡ್ಲೆದ ಪೊಡಿನು ಗಾಲಿಸೊಂದುಲ್ಲ. ನಮ್ಮ ಕಡ್ಲೆದ ಪೊಡಿನು ಗಾಲಿಸೋದು ಪಾಡ್ನೇಡ್ದಾದು ಅವು ನಮ್ಮ ಮಿಕ್ಸ್ ಮನ್ಪುನಗೊಂಡತೆ ಗಂಟು ಬರ್ಪುಜಿ ಐಕ ಬೋಡದು ಗಾಲಿಸೋನ್ಲಿ. ಇತ್ತ ಮುಂಚಿದ ಪೊಡಿ ಪಾಡೊಂದುಲ್ಲ, ಮಂಜಾಲ್ದ ಪೊಡಿ, ಗರಂ ಮಸಾಲ ಪೊಡಿ, ಜೀರಿಗೆ ಪಾಡೊಂದುಲ್ಲ. ಇತ್ತ ಒಂತ ಉಪ್ಪು ರುಚಿಗೆ ಏತು ಬೋಡು ಪಂದು ತೂದು ಇಂಚನೆ ಮಿಕ್ಸ್ ಮಂತೊಂಡಾಂಡು ಬಕ್ಕ ನೀರು ಪಾಡ್ದು ಮಿಕ್ಸ್ ಮನ್ಪುಲಿ. ಇತ್ತ ತುಲೆ ಯಾನ್ ನೀರು ಪಾಡ್ದು ಮಿಕ್ಸ್ ಮಂತೊಂದುಲ್ಲ. ನೀರು ಹೊರಾನೆ ಪಾಡೊನ್ನಗತ್ತೇಜ್ಜಿ ಒಂತಂತ ನೀರು ಪಾಡ್ದು ಮಿಕ್ಸ್ ಮಂತೊಂಡಾಂಡು. ಮಿಕ್ಸ್ ಮನ್ಪುನಾಗ ಗಂಟು ಬರಂದಿನಂಚನೆ ಮಿಕ್ಸ್ ಮಂತೊನ್ಲಿ. ಈ ರೆಸಿಪಿ ನಿಕ್ಲೆಗೆ ಇಷ್ಟ ಆದಿತ್ತಂಡ ಲೈಕ್ ಮನ್ಪುಲೆ, ಅಂಚನೆ ಶೇರ್ಲ ಮನ್ಪುಲೆ. ಇತ್ತ ತುಲೆ ಕಡ್ಲೆದ ಪೊಡಿನಿಯಾನು ಕಲತೊಂದುಲ್ಲೆ. ಈತ್ ದಪ್ಪ ಬರೋಡು ತೋಚ್ಪೊಂದುಲ್ಲೆ ತುಲೆ ಈತ್ ದಪ್ಪ ಬರೋಡು. ನೆಕ್ಕಿತ್ತ ಕಟ್ಟು ಮಂತ್ ದೀತಿನ ಕೆರೆಂಗನು ಪಾಡೋನುಗ. ಕೆರೆಂಗನು ನಿಕ್ಲು ಹೊರನೆ ಪಾಡೋನೊಲಿ. ಅತ್ತಂಡ ಒಂಜೊಂಜಿ ಪೀಸನ್ನು ಮುರ್ಕದು ಎಣ್ಣೆಡು ಬಿಡೋನೊಲಿ. ನಿಕ್ಲೆಗೆ ಎಂಚ ಸುಲಭ ಆಪುಂಡು ಅಂಚ ಮಂತೊನ್ಲಿ. ಕಟ್ಟು ಮಂತ್ ದಿನ ಕೆರೆಂಗನು ಕಡ್ಲೆದ ಪೊಡಿಟ್ಟು ಮುರ್ಕಾದೀತೆ. ನಾನು ಇತ್ತ ಎಣ್ಣೆನು ಬೆಚ್ಚಾಯರೆ ದೀತೆ. ಎಣ್ಣೆ ಎಡ್ಡೆ ಬೆಚ್ಚಾಯಿನ ಕಂದೇನು ಕಾಯರೆ ಪಾಡೋನೋಡು. ಇತ್ತ ಎಣ್ಣೆ ಬೆಚ್ಚ ಆತಂಡು ಕೆರೆಂಗನು ಕಾಯರೆ ಪಾಡೊಂದುಲ್ಲೆ. ಎಣ್ಣೆ ಎಡ್ಡೆ ಬೆಚ್ಚಾಯಿನ ಬಕ್ಕ ಗ್ಯಾಸನ್ನು ಮೀಡಿಯಂ ಫ್ಲೇಮ್ ಉಡ್ದಿದ್ದು ಕಾಯ್ತೊಂಡಾಂಡು. ಇಜಂಡ ಕೆರೆಂಗು ಕರ್ಚುಂಡು ಐಕ ಬೋಡಾದು ಮೀಡಿಯಂ ಫ್ಲೇಮ್ ಉಡ್ದಿದ್ದು ಕಾಯ್ತೊಂಡಾಂಡು. ಕೆರೆಂಗದ ಪೋಡಿ ಒಂತ ಕಾಯಿನ ಬಕ್ಕ ಅವೇನು ಇಂಚನೆ ತಿರ್ಗಾ ಒಂದುಪ್ಪೋಡು ತುಲೆ ತೋಚ್ಪೊಂದುಲ್ಲೆತೆಯನ್ನು. ಇಂಚನೆ ತಿರ್ಗದು ಕಾಯಿ ಪುನೇರ್ದಾದು ಕೆರೆಂಗದ ಪೋಡಿ ಒಂಜೇ ಲಕ್ಕ ಕಾಯುಂಡು. ಯಾನ್ ತೊಲ್ಲೆ ಮೂಲು ಕಾಯಿ ಪುನ ಮಗುತೊಂದೆಲ್ಲ ಅಂಚ ಅದು ಒಂಜೇ ಲಕ್ಕ ಕಾಯೊಂದು ಬೈದುಂಡು. ಗ್ಯಾಸನ್ನು ಮೀಡಿಯಂ ಫ್ಲೇಮ್ ಉಡ್ದಿದೆ ಕಾಯ್ತೊಂದುಲ್ಲ. ಇತ್ತ ಕೆರೆಂಗದ ಪೋಡಿ ಕಾಯ್ದುಂಡು ಅವೆಂದೇತದು ಪ್ಲೇಟ್ಗೆ ಪಾಡೊಂದುಲ್ಲ. ಒರಿದಿನ ಕೆರೆಂಗಲ್ನ ಅಂಚನೆ ಕಾಯ್ತೊಂಡಾಂಡು. ನಿಕ್ಲೆಗೆ ಕೆರೆಂಗದ ಪೋಡಿ ಇಷ್ಟಾವು ಪಂದು ಯಾನೆನ್ನದೆ. ಕೆರೆಂಗದ ಪೋಡಿದ ರೆಸಿಪಿ ಎಂಚೊಂಡು ಪಂದು ಕಮೆಂಟ್ ಮಂತದು ಪಲ್ಲೆ. ಚಾನಲ್ನ ಸಬ್ಸ್ಕ್ರೈಬ್ ಮಂತಿಜ್ಜಂಡ ಸಬ್ಸ್ಕ್ರೈಬ್ ಮನ್ಪೆರ್ಲ ಮರಪೊಚ್ಚಿ. ಸಬ್ಸ್ಕ್ರೈಬ್ ಮಂತದು ಬೆಲ್ ಐಕನ್ನು ಪ್ರೆಸ್ ಮನ್ಪುಲೆ. ಥ್ಯಾಂಕ್ ಯು.